ನಮಸ್ಕಾರ, ನಮ್ಮ ಆಟಿಯಲ್ಗನಿಕಲಿ ಸ್ವಾಗತ. ಇನಿ ನಮ್ಮ ತಾರಾಯದ ಪೇರು ಮನ್ಪುನೆಂಚ ಅಂತೂಕ ಒಂದೇನು ಕಜಿಪು ಇಜನ ಪಾಯಸಗ ಮನ್ಪೆರೆ ಉಪಯೋಗ ಮನ್ಪುವೆರು. ಇತ್ತೆ ಸಾಮಾನ್ಯವಾದ ರೆಡಿಮೇಡ್ ತಾರಾಯದ ಪೇರು ಅಂಗಡಿ ತಿಕ್ಕೊಂಡು ಆಂಡ ಐಟು ಪ್ರಿಸರ್ವೇಟಿವ್ಸ್ ಪೂರ ಪಾಡ್ದಿಪ್ಪುವೆರು. ಅಂಚ ಸಾಧ್ಯ ಆಂಡ ಇಲ್ಲಡೆ ಫ್ರೆಶ್ ಆದ ಮನ್ಪುನು ಎಡ್ಡೆ. ತಾರಾಯದ ಪೇರು ಮನ್ಪೆರೆ ಮಸ್ತ್ ಸುಲಭ. ನೆಕ್ ಒಂಜಿ ಇಡೀ ತಾರಾಯಿಗೆ ತೊಂಡ್ಲೆ ಅವನಿತ್ತ ಮಿಕ್ಸಿಗೆ ಪಾಡ್ಲೆ ಬೊಕ ನೆಕ್ ಒಂತೆ ಹದ ಬೆಪ್ಪು ನೀರು ಪಾಡ್ದು ಸಣ್ಣ ಕಡೆಲೆ ತಾರೆದ ಪೇರ್ಗೆ ಪೆರಿಗು ಒಂಜಿ ಬಾಜನದ ಮಿತ್ತು ಗಾಳಿ ಸೌನ್ನದಿರ್ಲೆ ಐತ ಮಿತ್ತು ತೆಳು ಕಾಟನ್ದ ಕುಂಟು ಪಾಡ್ಲೆ ಇತ್ತೈಕ್ ಕಡೆದಿನ ತಾರಾಯಿ ಪಾಡ್ದು ಸಮಾಪುಂಟುಲೆ. ಒಂದಿತ್ತ ಫಸ್ಟ್ಗೆ ತಿಕ್ಕುನ ಪೇರು ದಪ್ಪ ತಾರಾಯದ ಪೇರು. ಎಂಕ್ ಮುಲ್ಪ ಸಾಧಾರಣ ಒಂಜರ ಲೋಟದಾತು ತಾರಾಯದ ಪೇರು ತಿಕ್ಕುದುಂಡು. ಒಂದನಿತ್ತೆ ಸಪ್ರೇಟ್ ಆಗ್ತಿ ಓಡು. ಇತ್ತೆ ಪುಂಟು ದೀತಿನ ತಾರೆಯಿಂದ ಕೊಡ್ಚಿ ಅವೇನು ಕೂಡ ಮಿಕ್ಸಿಗೆ ಪಾಡ್ದು ಕುಡಂತೆ ನೀರು ಪಾಡ್ದು ಸುರುಕು ಮಂತಿ ಲಕ್ಕನೆ ಮನ್ಪೊಡು. ಇತ್ತೆ ತಿಕ್ಕುನ ತಾರಾಯಿ ಪೇರು ತೆಲ್ಪು ಪೇರು. ಮುಂದೇನು ಕಜಿಪು ಮನ್ಪನಗ ಇಜಂಡ ಪಾಯಸ ಪೂರ ಮನ್ಪನಗ ಸುರುಕು ಪಾಡುವೆರು. ಲಾಸ್ಟ್ಗೆ ಪಾಡ್ನು ದಪ್ಪ ತಾರಾಯಿ ಪೇರು ಅಂಚ ಒಂದೇನು ಸಪ್ರೇಟ್ ಆದ ಗೆದ್ದೀಲಿ. ಇತ್ತೆ ಫ್ರೆಶ್ ತಾರಾಯಿ ಪೇರು ರೆಡಿ ಆತಂಡು. ಒಂದೇನು ಕಜಿಪು ಇಜನ ಪಾಯಸಗೆ ಪಾಡೋಲಿ ಇಜನ ಅಂಚನೆ ಪರೋಲಿ. ಈ ತಾರಾಯ್ದ ಪೇರನ್ನು ಏರ್ ಟೈಟ್ ಬಾಕ್ಸ್ ಪಾಡ್ದು ಫ್ರಿಜ್ ಇಡತಿಯಿಂದ 2-3 ದಿನ ಮುಟ್ಟ ಫ್ರೆಶ್ ಆದಿಪ್ಪುಂಡು.